ಭೂಮಿ ಕಳುವೆ ಭೂಮಿ ಕಳುವೆ. ಅಲ್ ಮರ್ಹಬಾ. ಗೊತ್ತಾಂಡ? ಮರಟ್ಲ ಮಲ್ಪೆರಾಪ್ನ. ಮರಟ್ ಮಲ್ಪುನತ್ತಿ. ಅವು ಎಂಕಲ್ನ ಭಾಷೆ. ಭಾಷೆ. ಹಾ. ಹಾ ಹಾ. ಎಂಚಿನವು? ಎಂಜಿನವು? ಅವು ಕಡಲ್ದ ಆಯರಿದ ಭಾಷೆ. ಹಾ ಹಾ. ಹಾ. ಎಂಚವು? ಅಲ್ ಮರ್ಹಬಾ ಪಂಡ ಮಾತೆರ್ಲ ಎಂಚೊಲ್ಲರ್, ಸೌಖ್ಯ ತಾಂದು? ಅಂಚನ? ಹಾ. ಓಹೋ. ಎಂಕಲ್ನ ಮಾತ ನಿಕ್ಲೆಗ್ ಅರ್ಥ ಆವೊಂದು. ಹಬ ಹಬ. ಹಾ. ಎಂಕ್ಲ ಹಬ. ಹಬಾ. ಗೊತ್ತಾಡತ್ತ? ಏನ್ ಏರ್ ಗೊತ್ತಾಂಡ? ಏರು? ಹಾ? ಏರು? ಏರು? ಹಾ? ಎಂಕಲ್ನಾನೆ ಇತ್ತ ಪ್ರಚಾರ ಇಪ್ಪುನ. ಎಂಚಿನ? ಒಲ್ಪ ಓದುಲೆ, ಎಂಕಲ್ನಾನೆ ಬುದಾರು. ವಿಷಯ? ಒಲ್ಪ ಕಣ್ಣು ಬುಲಾದು ತೂಲೆ, ಎಂಕಲ್ನಾನೆ ಬುದಾರು. ಎಚ್ಚತ ಎಚ್ಚರ್ದ ಎಚ್ಚ ಪನ್ಪಾರ. ಇತ್ತ ಒಂದು ಮುಗ್ಗಿದಾಯಿ ಗುಡ್ಲೆ ಇರ್ ಕೈ ನಿಂಚ ಬತ್ತಲೆ, ಎಂಕಲ್ನಾನೆ ಮೋನೆ ತೋಜುನಿರಿ. ಅಂದಪ್ಪ. ಅತ. ಆತಂಕವಾದಿಲು. ಒಬ್ಬ. ಉಗ್ರಗಾಮಿಲು. ಎಕಡೆ ಹಬ. ಅಬ. ಇತ್ತೆ ಕೇಂದ್ರದೇಕ ಒಬ್ಬ. ಒಬ ಒಬ ಆವಡ್ದ ಎಂಕ್ಲು ಇಂಚಪುರ ಮಾತ ಮಲ್ಪುನಿ. ಗೊತ್ತಾಣತ್ತೆ? ಅತ. ಎಂಕಲ್ನ ಊರುಂದು. ಬುಕೋ? ಊರುಂದು ಆತು. ಎಂಕಲ್ನ ಒಂಜಿ ಪ್ರತ್ಯೇಕವಾಯಿನಂಚಿತ್ತಿನ ಒಂಜಿ ರಾಷ್ಟ್ರ ನಿರ್ಮಾಣಕ್ಕೆ ಬೋಡಾದ್ ವಾರಿ ವರ್ಷ ಪುಣೆ ಒಂದುಲ್ಲ. ಆಯಿನ್ನೇ ಇಜ್ಜಿ ಕಡೆಕಲ. ನಿಕ್ಲೆ ಕೊರ್ತುಂಡ ತಾಪಗನೆ. ಆ? ಕೊರ್ತುಜಾ? ಜಾಗೆ ಕೊರಿಯರ ಒಲ್ಪ ಕೊರ್ತುನ. ಓಳು? ಓಲು ಕೊರ್ತುನವಳು? ಓಲು? ಕೊರ್ತುನ ಒಂಜಿ ತುಂಡು. ಗೊತ್ತಾಯ್ಜಾ? ನಿಜವಾದ ಒಂದು ನಿಕಲ್ನ ದೇಶಕ್ಕೂ ಸಂಬಂಧಪಟ್ಟನ ಜಾಗೇನ? ಬುಕ? ಅತ್ತೆ. ಒಂದು ಎಂಕಲ್ನ ದೇಶಕ್ಕೂ ಈ ಸಂಬಂಧ. ಓಳು ಕುಳ್ಳುದು ಪಾತೇರ್ನೆ ಮಾರೆ. ಓಳು ಕುಳ್ಳುದು ಪಾತೇರ್ನ ಮಂಡ ನಿಕಲ್ ಗುಂಟುಪಾಡಿ ಗುಡ್ಲೆ ಪೂರ ನಿಕಲ್ನ ಜಾಗೆ ಅಪ್ಪನ ಮಾರ್ರೆ. ಎಡ್ಡೆ ಕತೆ ಆತ. ನಿಕಲ್ ಮುರಾಯಿಡ್ ದಿಂಚ ಎಂಕ್ ಬೆಚ್ಚ ಉಂಡು. ಈತೆ ಓಳು ಕುಳ್ಳುಂದ ಬಣ್ಣ. ನಿಕ್ಲೆ ಎಂಕ್ಲೆ ಎಂಕಲ್ನ ಒಂಜಿ ಪ್ರಾರ್ಥನೆ ಮಲ್ಪರ್ಲ ಸರಿಗಟ್ಟು ಜಾಗೆ ಜಲ್ಲಕ. ನನ್ನ ಓಳು ಪೊಡಿ. ಎಂಕಲ್ನ ಆ ಪ್ರಾರ್ಥನೆದ ಆಸ್ತಿಲೇನ್ ಪೂರ ಹೋಯ್ತೊಂದುಲ್ಲಾರ್ ನಿಕಲ್. ಅತ. ಹಾ. ಆಹಾ. ಅಂಚ ಪೂರ ಸುಮಾರು ವಿಷಯ ಬೆಚ್ಚ ಉಂಡು ನಿಕಲ್ದ. ಗೊತ್ತಾಣತೆ? ಅಂದು. ಒಂದು ನಿಜವಾದ ನಿಕಲ್ನ ಹತ್ತು. ಒವು ಜಾಗೆ ಒಂದು? ಜಾಗೆ ಒಂದು ಕಾಶ್ಮೀರ, ಗೊತ್ತುಂಡ? ಭೂಲೋಕದ ಸ್ವರ್ಗ ಅನ್ನು ಅನ್ಪೇರಿಡಿ. ಅಂದ ಬುಕ ನಿಕ್ಲೆ ಎಂಚಾಯಿನವು? ಅವು ಎಂಕಲ್ನೇ ಲೆಕ್ಕಡವು, ಎಂಕಲ್ನ ದೇಶಕ್ಕೂ ಸಂಬಂಧಪಟ್ಟ ಜಾಗೆ ಒಂದು. ವಾನ ಉನ್ನದ ಲೆಕ್ಕ ಅವರ ತೋಜಿಪ. ವಾ ನಮನೆದ ಲೆಕ್ಕ ತನ್ನ ಆಣಿ ವಿಭಜನೆ ಮಲ್ತಿಜರ. ಅಂದು. ವಿಭಜನೆ ಮಲ್ಪುನಗ ಎಂಕಲ್ನ ಪಂತೇರಿ. ನಿಕ್ಲೆ ನೈಟ್ ಪಿದಾಯಿ ದೀತುಂದು. ಪಿದಾಯಿ ದೀತನ ತಪ್ಪಗನೆ ಪಂತೇರಿ. ಇಂಚಿನ ಅಂದು? ಆರು ಮಂಡೆ ಗೊಂಜಿ ಎಂಕಲ್ ಲೆಕ್ಕನೆ ಟೊಪ್ಪಿ ದೀತ್ನಾರ್ ಇತ್ತಾರ. ಆರ್ ಪಂತೇರಿ. ಇಂಚಿನಗೆ? ಸಿಂಧು ನದಿಲ ಕಾಶ್ಮೀರ ಎಲ್ಲ ನಿಕ್ಲೆಗ್ ಕೊರ್ತಾರ. ಅತ. ಕೊರ್ತಿಜಾರು. ಅತ. ರಾಜಕೀಯ. ಆರು ಏಪ ಬಂತನೆ ಅವು? ಕತ್ತಲಿಡ. ಕತ್ತಲಿಡತ್ತು. ಬುಕ? ಆರು ಪಗೆಲ್ಡೆ ಅಂತೀನಿ. ಆಂಡ ಘಂಟಾಘೋಷವಾದ ಎಂಕ್ಲೆಗ್ ಕೊರ್ದಿತ್ರೇನೆ ಕೂಡ ಹಿಡಿದು ಬೊಕ್ಕ ಬಾರಿ ಮಲ್ಲ ಒಂಜಿ ಲಡಾಯಿ ನಡತ್ತನ, ಲಡಾಯಿ ಹಿಡು ಕೂಡ ನಿಕುಲಂತ ಒಯ್ತೊಂಡಾರು. ಕೂಡ ಎಂಕ್ಲೊಂಚೂರು ಒಯ್ತೊಂಡ ಇಂಚ ಪೂರ ಆವೊಂದುಂಡು. ಅಂದ. ಅಂಚಾನೆ ಎಂಕ್ಲು ಓಲು ಉಲ್ಲ ಅಂದು ಕೆಂಡ, ಎಂಕ್ಲು ಇಡೀ ವಿಶ್ವಡೇ ಉಲ್ಲ. ಬೊಕ್ಕ ಅತ. ಬೇತೆ ಬೇತೆ ಪುದರ್ಡು, ಬೇತೆ ಬೇತೆ ಸಂಘಟನೆಡು, ಬೇತೆ ಬೇತೆ ರೂಪೊಡು ಎಂಕ್ಲ ಅಪ್ಪಗ ಅಪ್ಪಗ ನೆತ್ತ ಮಿತ್ತ ದಾಳಿ ಮಲ್ತೊಂದೇ ಇಪ್ಪುವ. ಓಹೋ. ದಾಯೆ? ದಾಯೆ? ಎಂಕಲ್ನ ಉದ್ದೇಶ ಒಂಜೆ. ಓ. ಎಂಕಲ್ನೇನೆ ಎಂಕ್ಲೇ ಕೊರ್ಲೆ. ಉಂದೆಂಕಲ್ನ ಉಂದೆಂಕ್ಲೇ ಕೊರ್ಲೆ. ಅಂಡ ಬಾರಿ ಬೇಜಾರಿ. ಅತ, ನಿಕ್ಲು ಪೋಯಿನವಳು ಪೂರ ನಿಕ್ಲೆ ಕೊರ್ಲೆ ಅಂದ. ಏಹೆ. ಪೋಯಿನಲ್ಪ ಪೂರ ಕೊರ್ಲೆ ಅಂದ ಮಂತಿ. ಎಂಕಲು ಒವ್ವು ಕೇನ್ ಬನಾಯಿನ ಕೊರ್ಲೆ. ಹಾ ಹಾ ಕೊರ್ಪು ಜರ. ನಿಕಲ್ನ ಇಲ್ಲ ಬುಡೆದ್ದಿ ಜೋಕ್ಲೆಲ್ಲ ಬುಡ ಕೆರ್ಡ್ರುವ. ಅತ. ಕೆರ್ಡ್ರುವ. ಅಂದ. ಎಂಕ್ಲೆಗ ಒಬ್ಬರ ದಾಲಜ್ಜಿ. ಅಂದ, ಅಕ್ಲು ಪೂರ ಬಳೆ ಬಾರ್ದು ಕುಳ್ಳುದೀರ. ಆ? ಬಳೆ ಬಾರ್ದು ಕುಳ್ಳುದೀರು. ಬಲೆ ಬಾರ್ದು ಈ ತೋರ್ಸೋಡು ಕುಲ್ಲು ತೆರಿಗೆ ಬೊಕ್ಕ ನಾನೇ ನೀನು. ಆ? ಸರಿ ಇತ್ತನಕುಲನ್ನ ನೆಡ್ದು ದುಂಬು ಈತು ಪದ್ರವ್ರು ನಾಲ್ಕು ಜೇರ. ಅತ. ಲಕ್ಕದನ್ನೇ. ಅಪ್ಪಗ ನಿಕ್ಲು ಬೊಟ್ಟು ತೂಪುಂಡು. ನಿಕಲ್ ದಾಲಜ್ಜಿ, ನಿಕಲ್ ನೆಟ್ಟುಂಡತ್ತೆ ಯಥಾರ್ಥವಾದ ಪನ್ಪೆ. ನಿಕಲೆಗ್ ಒಂಜಿ ಕೈಜಜ್ಜಿ ಕೈಜ. ಅಂಚ ಬಂಡ? ಕೈಜ ಬಂಡ ಕೈಪೆ. ಹಾ ಹಾ ಹಾ. ಅವು ಒಂಜಿ ಕೋರಿಗಾನ್ಲ ಇಪ್ಪುಂಡು ಕೈಪೆ. ನಿಕಲೆಗ್ ಅವ್ಲಜ್ಜಿ. ಏತು ಬೋಡ ಆತುಂಡು ಮಾರೆ. ಏತ್ ಬೋಡ ಆತುಂಡು. ಮೇನ್ ಇಲಿಕ್ಕೆ ಅವು ಇತ್ತಿನ ದಾನೆ ಅಲ್ಪುಂಡು. ಮೇನ್ ಇಲಿಕ್ಕೆ ಅವು ಎಂಕ್ಲೆಗ್ ಅವು ಪಜ್ಜಿನ ಎಂಕ್ಲೆ ತಿನ್ಪಾದ ಅಭ್ಯಾಸ ಅಲ್ದೇರ ಬೈ. ಅತ. ಅಂಚದ ಎಂಕ್ಲೆ ಮೇಯ್ತ ನೆತ್ತೆರಡೆ ಇಪ್ಪುಂಡೆ. ಕೈಪೆ. ಹಾ ಹಾ. ಅಂಚದ ಎಂಕ್ಲ ಅವು ಎಂಕ್ಲೆ ಬೋಡು. ಅಂದಪ್ಪ. ಐಕೆ ಬೋಡಾದು ಯಾನ್ ಒಂಜಿ ಆಲೋಚನೆ ಮಲ್ಪುಂಡು. ಎಂಚಾವು? ಇತ್ತೆ ಎಂಚಿನ ಮಲ್ತಲ್ ಎಂಕ್ಲೆಗ್ ನೆರ್ದು ದುಂಬು ಬಾರಾಯಿ ಜತ್ತ ಮಾರ್ರೆ. ಅತ, ಬುಕ ಅವು ಕೈಪೆತ್ತದ್ದು ದಾನೆ ಪ್ರಯೋಜನ? ಕೈಪೆತ್ತದ್ದು ದಾನೆ ಪ್ರಯೋಜನ? ಆತ್ತೆ, ಅವು ಒಂಜಿ ಬಾರಿ ಬೇಜಾರದ ವಿಷಯ. ಅತ. ವಾತಾವರಣ ತಂಪು. ಬೊಕ ಮುಲ್ಪ ಅಲ್ಪ ಅಲ್ಪ ಸೇಬುದ ಮರಕ್ಕುಲು ಪೂರ ತೋಜುಂಡು. ಅಂದ ಅಂದು. ಬಾರಿ ಪೊರ್ಲುದ ಜಾಗೆ, ವಾತಾವರಣ ಪೂರ ಬಾರಿ ಪೊರ್ಲುಂಡು. ಅಂದು. ಅಂಡ ಪೊರ್ಲು ಏರ್ ಮಲ್ತನೆ? ಏರ್ ಮಲ್ತನೆ? ನಮ. ಏರ್ ಆ? ನಮ ಎಂಜಿನ? ನಮ್ಮ ದೇಶ. ಎಂಜಿನ ನಮ್ಮ ದೇಶ? ಬುಕ? ನಿಕಲ್ನ ದೇಶ ಮಲ್ತನ ಆಲೆಜ್ಜನ್ನ ಇಂದು ದುಂಬೆ ಪೊರ್ಲು ಇತ್ತಂಡು. ಇಂದು ದುಂಬೆ ಪೊರ್ಲು ಇತ್ತಂಡು. ಅವ್ರು ಎಂಕಲ್ನ ಕೈಕ್ ತಿಕ್ಕದನ್ನ ನಲ್ಲ ಪೊರ್ಲಾತು. ನಿಕಲ್ನ ಕೈಕ್ ತಿಕ್ಕಿನ ಕಾಯ ನೆಡ್ದಾರ ಒಂದು ಕೆಂಪು ಆತಂಡು ನೆತ್ತೇರಿದು ನನಲ ಕೆಂಪು ಮಲ್ಪ ಐಕಿತ್ತೆ ಇನಿ ಒಂಜಿ ನಿಗಂಟು ಮಲ್ದೆ ಮುಲ್ಪದಕ್ಲೆಗ್ ಪೂರ ಗೊತ್ತಾವಡುಂದಂಡ. ಮುಲ್ಪ ಒಂಜಿ ಪುಡಪ್ಪೊಡು ಪುಡಪ್ಪೊಡು ಕಲ್ಲು ಕಲ್ಲು ಪುಡಪ್ಪ ಯಾಂದಾನೆ ಕಲ್ಲು ಗಡಪುಣ ಲೆಕ್ಕ ಪುಡಪ್ಪುಣ ಪಂಡ ಇಂಜಿನ ಬೇಡಿ ಮಾರ್ದು ಬೇಡಿ ಮಾರ್ದು ಪಂಡ ಜಾತ್ರೆ ಉಂಡ ಎಲ್ಲಿಯ ಬೇಡಿ ಮಾರ್ದ ಜಾತ್ರೆ ಉಂಡು ಜಾತ್ರೆದ ಬೇಡಿ ಮಾರ್ದ ಅತ್ತೆ ಈ ಜನಕ್ಕೆ ಒಂಜಿ ಆಮೆ ಇಟ್ಟು ಜಾತ್ರೆ ತಲ್ಪ ಇತ್ತದ ಈ ಜನಕ್ಕೆ ಅವೇ ಮಂಡೆ ಕದಿನ ಅವು ಅತ್ತೆ ಕದಿನದ ಲೆಕ್ಕನೆ ಮಲ್ಲ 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 ಪಂಡ ಒಂಜಿ 50 ಜನ 100 ಜನ ಪುರ ಸೈಪುಣಂಚಿತ್ನ ಬಕ್ಕ ಎಂಕ್ಲೆಗೆ ಬೇಲೆನವಿ ಎಂಕ್ಲೆಗೆ ಸಾಧಾರಣ ಒಂಜಿ 12 12 13 ವರ್ಷ ಅನಗ ಪುರೈತ ತರಬೇತಿ ಕೊರ್ಪೇನು. ಮರ್ದು ಗುದ್ದಾರೆ ಮರ್ದು ಗುದ್ದಾರತ್ ಮರ್ದು ಬುಡಿಯಾರ ಬೇಡಿ ಬುಡಿಯಾರ ಮರ್ದು ಉಡುಪನ ಮರ್ದು ಉಡುಪನ ಕಂಗು ಈರ್ನ ಕಂಗುಗೆ ಮರ್ದು ಉಡುರ ಬರ್ಪೆ ಅವೇ ಅವತ್ತೇ ಬಂದೂಕದ ತರಬೇತಿ ಪುರ ಒಂದಿತ್ತೆ ಇಂಚ ಪತ್ತಂಡ ಬಂದೂಕು ಇಂಚ ಪತ್ತಂಡ ಕತ್ತಿ ಒಂದು ಏಕಮೇವ ಅದ್ವಿತೀಯ ಅಂದ್ ಮನ್ಪೆರ್ ಇಂಚ ಮಲ್ತನ ಪುಡಪರ ಇಂಚ ಮಲ್ತನ ಕತ್ತಿ ಇಂಚ ಕೂತನ ಇಂಚ ಹಿರಿಯನರ ಕುಸಲ್ ಅಂತ ಎಲ್ತಲೆಕ್ಕ ಮಲ್ಪುಣ ಮಾತ್ರ ಎನ್ನ ಉಳಾಯ್ ಕಾಲ್ಜ ಕಾಯ್ಪೇನೆ ಪೂರ ಕಪ್ಪು ತೂನಗನೆ ಗೊತ್ತಾಪ ಗೊತ್ತಾಯ್ಜ ಅಂಚ ಇನಿ ಒಂಜಿನಿ ಗಂಟು ಮಲ್ತೆ ಸುರುಟು ಆ ಸೀತಾಗ ಮರ್ದೇತು ಬುಕ್ಕ ಶೀತ ಮುಲ್ಪದ ವಾತಾವರಣ ಅಂಚನ್ನ ಎಂಕ ಅವು ದುಂಬುಡ್ದಿಂಚ ಅಂಚೆನೆ ಎನ್ನ ಅಭ್ಯಾಸನೆ ಅಂಚೆನೆ ಎಂಕ ಸುರುಕು ಪಾತೇರ್ನೆ ದುಂಬೊಂಜಿ 2 ಸರ್ತಿ ತೆಮ್ಮಲಪ್ಪೋಡು ಇಜಿನ ಎಂಕ ಒಂಜಿ ಹಿಡಿತ ತಿಕ್ಕು ಈ ತೆಮ್ಮಲಕ್ಕನ ಆಪೆದೆ ಡಿಮ್ಮದಿ ಬೇರೆ ಡಿಮ್ಮದಿವರೆ ಎಂಕಲ್ನ ಯಾನ್ ಒರಿಯೇಪುಣ ತನ್ನ 3000 ಗಟ್ಲೆ ಜವನೀರನ್ ತಯಾರು ಮಲ್ದಾನು ಯಾನ್ ಪೋಪುಣ ಕ್ರಮಜ್ಜಿ ಬೇರೆ ಎಂಕಲೆಗ್ ಒಲ್ಪ ಒಲ್ಪ ಬರ್ಪುಣ ಗೊತ್ತುಂಡ ಎಂಕಲ್ನ ಸಂಘಟನೆ ಮೂಲ ಮಾತ್ರ ಅತ್ತೆ ಇಡೀ ವಿಶ್ವಡ್ ಬೇತೆ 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 ದಿಕ್ಕುಂಡು ಖಾಲಿ ನೆಕ್ಕುಂದೆ ನೆಕ್ಕುಂದೆ ಮಿತ್ತು ಖಾಲಿ ನೆಕ್ಕುಂದೆ ನೆಕ್ಕಂದೆ ಈರ್ ಎಂಚಿನ ಅನ್ಪಾರು ಎಂಕಲ್ನಕಲು ವೈಟ್ ಇಜ್ಜೇರಿಗೆ ರಾಜಕೀಯ ಐಟ್ಲ ಎಂಕಲ್ನ ಕುಟುಂಬದಕಲು ಪೂರ ಕೆಲವುಲ್ಲ ಕೆಲವುಲ್ಲ ಎಂಕಲ್ನ ಬಗ್ಗೆ ಒಂಜಿ ಎಡ್ಡೆ ಹೇಳಿಕೆ ಪೂರ ಕೊರ್ಪುನ ಅಕುಲಿ ಆಯ್ಜಾ ಇಪ್ಪಾಡು ಇಪ್ಪಾಡು ಎಂಚಿನೇ ಇಪ್ಪಾಡು ಇತ್ತ ಇನಿ ಒಂಜಿ ಪುಡಪ್ಪೋಡು ನೀ ಗಂಟು ಮಲ್ದೆ ಅಂಚೆ ಒಂಜಿ 3 ಜನ ಜವನಿಯರ್ ತಯಾರು ಮಲ್ದೆ ಬತ್ತಿ ಉದ್ದದಿಡ್ಲ ಓ ಮೂಳೆ ಬಿಡ ನೋಡ್ಚಿ ಓಲ್ ಮೂಲತ್ತು ಅಲ್ಪ ತುಲೆಗೆ ಎದುರುಡು 3 ಇಲ್ಲುಂಡು ಒಟ್ಟೊಟ್ಟಿಗೆ ಒಟ್ಟೊಟ್ಟಿಗೆ ಇಲ್ಲು ಪಂಡ ಆ ಒಂಜಿ ಇಲ್ಲು ತೂನಗ ಒರಿಯನ ಅವು ಕಿರಿಸ್ತಾನ ದಯಣ ಇಲ್ಲದ ಲೆಕ್ಕ ತೋಜುನು ಬೊಕ್ಕೊಂಜಿ ಎಂಕಲ್ನಾಯನ ಇಲ್ಲು ಬೊಕ್ಕೊಂಜಿ ಅಲ್ಪ ಒಂಜಿ ಪಿದೈ ತುಳಸಿ ಗಟ್ಟೆ ಬರ ತೂನ ಹಿಂದುನ ಇಲ್ಲದ ಲೆಕ್ಕ ತೋಜುನು ಮುಕಲ್ನ ಇಲ್ಲದೆ ದೊರ ಪುಡತ್ತದು ಪುಡಪ್ಪಣ ಬರ್ಚಿ ಪೊಗ್ಗುದು ಮುಕ್ಲೆ ಕುತ್ತೋಡು 3 ಜನಕ್ಕಲ 3 ಜನಕ್ಕ ಕುತ್ತಿಗುಡ್ಲೆ ದಾಣೆ ಬಿಡುವುದು ಅವು ಭಾರಿ ಒಂಜಿ ಎಡ್ಡೆ ವಿಷಯ ನಮ ಬೋದು ಕುತ್ತುಣ ಅಕ್ಕಲಕ್ಕಲ ಇತ್ತೆ ಜಟಾಟಿ ಅರುಣ್ ಪಂಡ ಎಂಕಲ್ನ ಜಾತಿದೆ ಪನ್ಪುಣು ಎಂಕ ಪೊರ್ಬು ಗುತ್ತದು ನೀಂದು ಪೊರ್ಬು ಅನ್ಪುಣ ಎಂಕ ಇಂದು ಗುತ್ತದು ನಾನು ಅಪಗನೆತ್ತ ಉಳಾಯಿ ಲಡಾಯ ಆಪುಡು ಈ ಉಳಾಯಿ ಲಡಾಯಿ ಮಲ್ತದೆ ನಮಕುಲೋಂದು ಬರೀ ಬಿರಿಯಾನಿ ತಿನ್ನು ಅವನಿಗೆ ಬಾರಿ ಪೊರ್ಲು ವೈಕಲ ಪೊಗ್ಗೋದಿತ್ತ ಒಂಜಿ ರಡ್ಡು ಜನ ತರಗಡ್ದು ಬರ್ತಾರೆ.